ಮಸ್ಕತ್ ಬಾರಿ ಫೇಮಸ್ ಅಂತೂ ಧನುಲಾಗ್ಸ್ ಅದೇ ಬಾರಿ ಚಳಿ ಭಯಂಕರ ಚಳಿ ಎಲ್ಲರೂ ಇಲ್ಲಿ ನೋಡಿ ಸ್ವಲ್ಪ ಎಲ್ಲರೂ ಸ್ವಲ್ಪ ಡ್ರಾಮಾದಾಗಲಿ ಲಿಫ್ಟ್ ಬ್ಲಾಕ್ ಆಂಡಲ್ಲ ಒಂಜಿ 22 ಜನನ ತರಪವನ ಮಲ್ಲ ಸುಲಭದ ಬೆಲೆ ಎತ್ತವು ದೇವನ್ನ ಮಾತಿನ ತರಪದ ಮುಲ್ಪ ಟ್ರೀಟ್ಮೆಂಟ್ ಪಡ್ಕೊಂಡಲ್ಲ ಸುಲಭದ ಬೆಲೆ ಎತ್ತ ಅಂಚಿನೊಂಜಿ ಮಲ್ಲ ಸಾಧನೆಗೆ ಜೋಕ್ ನಮ್ಮ ವಿರೋಜವನೇರು ಮಸ್ಕತ್ ದಕ್ಕಲು ಮಲ್ದಿರು ಅವೊಂಜಿ ಭಾರಿ ಮಲ್ಲ ಖುಷಿತ ವಿಷಯ. ಹಾಯ್ ಹಲೋ ವೆಲ್ಕಮ್ ಟು ಧನು ಲಾಗ್ಸ್ ಮಾತಾಡಿ ನಮಸ್ಕಾರ. ಸೊ ನಮ್ಮ ಇನಿತ ಲಾಗ್ದಾದ ಬರೋಣ ಇನಿ ಮಸ್ಕತ್ತರು ನಮ್ಮ ಊರ್ದ ಕಲಾವಿದರು ನಮ್ಮ ತುಳುತ ಮಸ್ತ್ ಡ್ರಾಮಾದ ಆ್ಯಕ್ಟರ್ಸ್ನಾಗ ಪೂರ ಇಡೆ ಬೈದೇರು ಮಸ್ಕತ್ತರು ನಮ್ಮ ತುಳುಟು ಮಸ್ತ್ ಪುದರಾತಿನ ಎಡ್ಡ ನಾಟಕ ಇನಿ ಒಮ್ಮಂಡ ಆವೊಂದುಂಡು ಅಂತ ಕೆಲವು ಕಲಾವಿದರು ಪೂರ ಬೈದೇರು ಎಂಕಿಲ್ ಡ್ರಾಮಾ ತೋರೆ ಪೋಂದಿಲ್ಲ ಫ್ಯಾಮಿಲಿ ದುಡ್ಡು ಅಂಚೆನೆ ಆ್ಯಕ್ಟರ್ನಾಗಲ ಪೂರ ಬೈದೇರು ಅದನ್ನೊಟ್ಲು ಒಂಜಿ 2-3 ಲಾಗ್ ಮಲ್ಪಡ ನಿನ್ನದೆ ಈ ಮುಂದೆ ಲಾಗ್ ಕವರ್ಲ ಮಲ್ಪೆ ದೇವದಾಸ್ ಕಾಪಿಕಾರ್ ಸರ್ ನಾಟಕ ಬಾರಿ ಎಡ್ಡೆ ನಾಟಕ ಎಡ್ಡೆ ಸೂಪರ್ ಹಿಟ್ ಆತಿನ ನಾಟಕ ನಮ್ಮ ಮೂಲಿ ನೀವು ಒಮ್ಮಂಡು ಬರೋದುಂಟು ಅಂಚೆನೆ ರೋಡ್ ಮಿತ್ ಕಲಾವಿದೆಲ್ಲ ಬರೋದಿಲ್ಲ ಸ್ವಲ್ಪ ಒಮ್ಮನಾಗ. ಸೊ ನನ್ನ ಏನಂದ್ರೆ ನಮ್ಮ ಅಲ್ಪೋಯ್ ಬಗ್ಗೆ ಲಾಗ್ ಒಂಚೂರು ಕಂಟಿನ್ಯೂ ಮಲ್ಪೆ ಅಲ್ಪ ಆ್ಯಕ್ಟರ್ನಾಗ ತಿಕ್ಕಿ ಪಕ್ಕ ಆಗಡೆ 2-3 ಲಾಗ್ ಮಲ್ಪೆ ಇಷ್ಟು ಆಗಡೆ 2-3 ಜನರ ಪಾತ್ರ ಬರ ಇನ್ಯಾ ಜಿಲ್ಲಲ್ಲಿ ತುಕ ಪ್ರೀತಿನ ಒಂಜಿಗಲ್ಲಿ ಗಡಿಸಿ ಪಾತ್ರ ಮಾಡ್ತುಪೆ ಮಗಳೊಂಜಿ ಬಾಯಿ ಅನ್ಕೋಲ್ಗೆ ತುಕ ಬಲ್ಲೆ ಬಾಯ್ ಒಡೆಯ ಪಿನಿ ಡ್ರಾಮಾ ಬತ್ತೆ ಡ್ರಾಮಾ ಬಂದಿಲ್ಲ ನಮ್ಮ ಅಲ್ಪ ದಿಕ್ಕಗ ಬನ್ನಿ ಅಲ್ಪ ದಿಕ್ಕಗ ಸರ್ ನಾನು ಅಲ್ಪ ಹೋಗಲ್ಲ ಕಂಟಿನ್ಯೂ ಮಾಡ್ಬೇನೆ ಈಗಲೀಗ ಅಲ್ಪ ಆ್ಯಕ್ಟರ್ನಗಳ ಪಾತ್ಯರ್ಗ ಎಂಚ ಪಾತ್ಯ ಇರೋದಾದ ತೂಕ. ಓಕೆ ಜೈ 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 ಜೈ. ನಮ್ಮ ಇತ್ತೆ ಹಾಲ್ಗೆ ಬತ್ತ ಇತ್ತೆ ಡ್ರಾಮಾಡ್ ನವೀನ್ ಡಿ ಪಡೀಲ್ ಸಾರ್ನ ಎಂಟ್ರಿ ಆವೊಂದುಂಡು ಜನಕ್ಕುಲ ರಿಯಾಕ್ಷನ್ ತುಲಿ ಬಾರಿ ಲಾಯ್ಕ್ ಇತ್ತನ್. ಕಾದು ಧನು ಲಾಗ್ಸ್ ಯೂಟ್ಯೂಬ್ ಚಾನಲ್ ತಗೊಂಡಾಗ್ಲಿಕ್ಕೆ ನಮಸ್ಕಾರ. ನಾನು ಊರದ್ದು ಬೈದೀನಿ ಮಸ್ಕತ್ ಬಾರಿ ಫೇಮಸ್ ಅಂತೂ ಧನು ಲಾಗ್ಸ್ ಅದೇ ಬಾರಿ ಚಳಿ ಭಯಂಕರ ಚಳಿ Anjana career build was from 1977 I started, and today this is my 47th year. I finished 175 films as a hero, 100 in Telugu, 50 in Tamil, 25 in Kannada. The rest and all character artists, 11 languages I have finished: Tamil, Telugu, Kannada, Malayalam, Hindi, Oriya, Bhojpuri, Banjaran, now Tulu, and one English film. So this is all unplanned.
ಬಾಬು ಎರನಟ್ಟು ಗೋತೀನಿಯಾ ಅಕ್ಕನಾ ಅಕ್ಕನಾ అయితే అంక అప్పుడు దొడ్డ అప్పుడు చిక్క పూర ఉండు మస్తుండు ఏరు బాబు దొడ్డ ఏరు ఎంచమల్ తిని ಮಸ್ಕತ್ ಬಂದು ಮಸ್ತ್ ಖುಷಿ ಆದ ನಮ್ಮ ಕುಡ್ಲಾಡ್ದು ಮಸ್ಕತ್ಗೆ ಬತ್ತಿ ಕೂಡಲೇ ನಮ್ಮ ನಮ್ಗೆ ಇನ್ವೆಟ್ ಮಾಡ್ತಿನ ರೀತಿ ಅವಡು ಎಂಗ್ಲೇನು ಮಸ್ತ್ ಒಯ್ಕಲ ದಾತ ತೊಂದರೆ ಹೆಜ್ಜೆ ಅಂತ ಭಾರಿ ಕೊರ್ಲಡಿದ್ದೀರು ಮಸ್ತ್ ಖುಷಿ ಆಟ ಈ ನೆನಪು ನಮ್ಮ ಏಕಲ ಮಾಡ್ತಾರೆ ಕಾಲ್ ಮಾಡ್ತೀವಿ ತೂಕ ಎಲ್ಲರೂ ಇಲ್ಲಿ ನೋಡಿ ಸ್ವಲ್ಪ ಎಲ್ಲರೂ ಸ್ವಲ್ಪ ಲಿಫ್ಟ್ ಬ್ಲಾಕ್ ದಯಬನ್ನಗ ಬಿರುವ ಜವನೀರು ಒಂಜಿ ಈ ತಣ್ಣನ್ ತರ್ಪದಿರು ತಣ್ಣನ್ ತರ್ಪೋನ ಮಲ್ಲ ಸಂಗತಿ ಇತ್ತು ಅನ್ಸದರ ಒಂಜಿ ಸುಮಾರು ಅರಬ್ ಕಂಟ್ರಿ ಸುಮಾರು ಒಂದು ಬರ್ಚಿಂಕ್ ಏತು ವರ್ಷ ವೈದ್ಯ ಅಂದು ಆಂಡಲ್ಲ ಒಂಜಿ 22 ಜನನ ತರ್ಪೋನ ಮಲ್ಲ ಸುಲಭದ ಬೆಲೆ ಎತ್ತವು ದೇವನ್ನ ಮಾತಿನ ತರಪದ ಮುಲ್ಪ ಟ್ರೀಟ್ಮೆಂಟ್ ಪಡ್ಕೊಂಡಲ್ಲ ಸುಲಭದ ಬೆಲೆ ಎತ್ತ ಅಂಚಿನೊಂಜಿ ಮಲ್ಲ ಸಾಧನೆಗೆ ಜೋಕ್ ನಮ್ಮ ವಿರುವ ಜವನೇರು ಮಸ್ಕತ್ ದಕ್ಕಲು ಮಲ್ದಿರು ಅವೊಂಜಿ ಭಾರಿ ಮಲ್ಲ ಖುಷಿತ ವಿಷಯ. ನಾಟಕ ಮಾತ್ರ ಮುಗಿಂಡು ನಮ್ಮ ನನ್ನ ಇಲ್ಲಪಿದಾಡುವ ನಾಟಕ ಮಾತ್ರ ಸೂಪರ್ ಇತ್ತಂಡು ನಿಗ್ಲಿದ ಮುಟ್ಟ ನಮ್ಮ ಆ್ಯಕ್ಟರ್ನಗಳೊಟ್ಟು ಪಾತಿರ್ದಿನ ಎಲ್ಲೆಲ್ಲ ಕ್ಲಿಪ್ ತುಯ್ಯಾರು ನನ್ನಲ್ಲ ನಮ್ಮ ಮಸ್ತ್ ಅಗಳ ಬ್ರೀಫ್ ಆದ ಪಾತಿರ್ದಿನ ಮಸ್ತ್ ವೀಡಿಯೋ ಉಂಡು ಅವು ಪೂರ ನೆಕ್ಸ್ಟ್ ವೀಡಿಯೋಡ್ ಅಪ್ಲೋಡ್ ಮಂತನಲ್ಲ ನಮ್ಮ ಮಾತು ಆ್ಯಕ್ಟರ್ನಾಗ್ಲ ನಮಗೆ ಎಡ್ಡೆ ರೆಸ್ಪಾನ್ಸ್ ಮಲ್ದೇರು ಎಡ್ಡೆ ಪಾತಿರ್ದೇರು ನಮ್ಮ ನೆಕ್ಸ್ಟ್ ವೀಡಿಯೋಡ್ ಅವು ಪೂರ ಪಾಡೊಂದುಲ್ಲ ಮಾತಿರ್ಲ ತೂಲೆ.